ಮಾತಿರ್ಲ ಗಡಿ ನಡೆದತ್ತನ ಹೊಸ ವ್ಲಾಗ್ಗೆ ಸ್ವಾಗತ. ಸ್ಟೇ ಟ್ಯೂನ್ಡ್ ಗೈಸ್. ಬುಳುಕ್ 10 ಜನ ತಾಪನದು ನೀರುಂಡುಗೆ ಗೈಸ್. 10 ಡೆಪ್ತ್ ಉಂಡು. ನೆಕ್ ಜಪ್ಪೊಡು ಮನೋಜಿ ತಿರ್ತ ಕಮೆಂಟ್ ಮಾಡೊಚ್ಚಿ ಬಗ ಪುಣ ಪುಣ ಬರ್ಪುಜ ಮಿತ್ತೆ ಬರು ಮಿತ್ತೆ ತಿರ್ತೇಪ್ಪ ನೆಕ್ ತಿರ್ತ ಜಪ್ತಿಂದ ಒಕ್ಕರಮ್ಮ ವ್ಲಾಗ್ ಇಡೆಗೆಂಡ್ ಅಂಚ ಈ ನೆಕ್ ಜಪ್ಪುಜ ಒಂದು ಬ್ಯೂಟಿಫುಲ್ ಪ್ಲೇಸ್ ಉಪ್ಪು ನಮ್ಮ ಬಾಯಿ ಕಟ್ಟೆಡ್ ಗೈಸ್. ಇನಿಯತು ಇನಿ ತೋರ್ಸ ಮುಳ್ಳು ಸತ್ಯಲ ಗೊತ್ತಿದೆ ಉಂತು ಸತ್ಯಲ ಗೊತ್ತಿದೆ ಬಾಯಿ ಕಟ್ಟೆಡ್ ಈತ್ ಮಲ್ಲಂಜಿ ಪ್ಲೇಸ್ ಉಂದು ಇನಿ ಮುಟ್ಟ ಗೊತ್ತುಜಿ ಅಲ್ಟಿಮೇಟ್ ಗೈಸ್ ಅಲ್ಟಿಮೇಟ್ ಸೂಪರ್ ಉಂಟು ಬಾರಿ ಶೋಕದ ಪ್ಲೇಸ್ ಪೂರ ನಮ್ಮ ಸೆಲ್ಫಿ ಪೂರ ಸ್ಟಾರ್ಟ್ ಆವೊಂದು ಒಂದು ಆಕ್ಚುಲಿ ಕಲ್ಲುದ ಕೋರೆ ಗೈಸ್ ಕಲ್ಲುದ ಕೋರೆ ಇಡು ಒಂದು ಸೈಡ್ ಇಡು ಒಂದು ಕಲ್ಲುದ ಕೋರೆ भैया किधर हो इधर ही बाइक हटे क्या काम करते वो बुकड़ा करने का क्या करते हो वो पत्थर वो क्या बनेगा जल्दी बड़ी जल्दी कितना तिरतिर देता रहता तुम मेरा तो एक आदमी है नहीं इधर ही वो इधर इधर उधर बैठा है वो भैया इधर आओ ಐಟ್ ಮಲ್ಪ ತುಂಬದ ನಮ್ಮ 4 ಅಜ್ಜರ್ನಕಲ ಮೋನೆ ಎತ್ತದು ಪುರ ಮೋನೆ ಬರ್ಸ ಪುರ ಬಡಿಯಾದ ಮೊರನ್ ಇಂದುವೆ ಪ್ಲೇಸ್ ಬಂದಾಗ ಜವನೀರು ಕಮ್ಮಿ ಇತ್ತೀರಿ ಗೈಸ್. ಇನಿ ಜವನೀರು ಜಾಸ್ತಿ ಇಲ್ಲಿರು ನಮ್ಮ ಮಿಲ್ಲುಲ್ಲೆ ಅನಂತುಲ್ಲೆ ಅಂಚನೆ ಎದುರುಡು ದೇವಿ ಬೊಕ ಸುನಿಯನ್ನೆ ಬೊಕ ಕಾರ್ತಿಕ್ ಅಂತೀರಿ ನೆಗಲಿ ಮೀನು ಬರ್ತೇರು ಸುರು ಅಂತೀರಿ ಮೂಲೆ. ಹಾಂ ಮೀನು ತಿಕ್ಕೊಂಡು ಅದಕ್ಕ ಅಣ್ಣ ಮೀನು ತಿಕ್ಕುವ ಓ ಅಣ್ಣ ಮೀನು ತಿಕ್ಕುವ ಅಂತ ರಡ್ಡು ಬ್ಯಾಚ್ ಅದು ಮೀನು ಬರ್ತೊಂದು ಇಲ್ಲಿರು ನಿಖಿಲ ಕಾರ್ತಿಕನ್ನಿರಲ್ಲ ನಮ್ಮ ಅಬ್ಬಿಲ್ಲ ಜಯಲ್ಲ ರಾಮ ತೂದೆ ಸ್ಟಕ್ ಅಡೇಗಿ ಲಾದ ವಿಷಯ ಫಿಶಿಂಗ್ ಗೈಸ್ ಫಿಶಿಂಗ್ ಪ್ರಿಮಿಟಿವ್ ಫಿಶಿಂಗ್ ಟೆಕ್ನಾಲಜಿ. ಓ ದೇವ ಸುಮ್ಮನೆ ಪೂರಿರ್ ಚಪ್ಪಲು ಉಂಡ ಒಂಚೂರು ಜಾಸ್ತಿ ಮುರ ನೀಡ್ತು ಮೀನು ದಿಕ್ಕಿ ಜಂಜ ಮಾತ ಹೋಗ್ಬುಂಡು ಮೀನ ಗೊತ್ತುಂಡ ಈ ಸುಂದರನ ಗುರ್ತುಂಡ ಏಹೇ ಮೆಲ್ಲ ಮೆಲ್ಲ ಬಿ ಕೇರ್ಫುಲ್ ಬೇಗ ಮೊನ್ನೆ ನಿಮಗೆ ಇದು ಕೆಬಿವೇನೆಗೆ ಇನ್ನು ಕೆಬಿವೇನುಂಡ ಮೀಯೋಡ್ ಗಾಯ್ಸ್ ಮೀ వచ్చండి పోయి ನಮ್ಮ పోయి ಇಸ್ಸಂಡ ಪೂರ್ಣೆ ರಿವ್ಯೂ ಮಾಡ್ತಲ್ಲಿ ನಮಗೆ ನನ್ನರ ಬೂರು ನಿಲ್ಲು ನನ್ನರ ಬೂರು ಯಾವಂದ್ಯ ಮೆಲ್ಲ ರಾಮು ಗೈಸ್ ನಮ್ಮ ಮಿಲ್ಲು ಬೂರಿ ಒಂಜಿ ಅಕೌಂಟ್ ಎಂಜೈತನ್ ಬೂರ ಎಕ್ಸ್ಪೀರಿಯನ್ಸ್ ಪೂರ್ಣ ಏರ್ಲ ಬೂರೊಚ್ಚಿ ಏರಾಳ ಜಾರುವೇರ ಅಂದೊಂಜಿ ಹಾತೊಂದು ಮುಳ್ಳು ವ್ಲಾಗರ್ ಒಂಜಿ ಜಾರ್ನ ದೇವಿ ಜಾರಿ ದೇನ ಚಪ್ಪಲ್ ಉಂಡ ಪಂಡು ಸೆಕೆಂಡ್ಸ್ ಜಾರಿ ನಾಲ್ಕು ಗಡ್ಡೆ ಬಾರು నేను ಕಲ್ಲನ್ನು ಪೋಡ್ತಿದ್ದು ಬರ್ಪುನ ನರಮನೆ ನಕಲಿ ಎಸ್ ಕಮಾಂಡ್ ಬಲೆ ಐಜಿಜ ಅಣ್ಣ ಐನ ಕ್ಯಾಚ್ ಹೊರಜಿ ಮೆಲ್ಲ ಇಂಚ ಪತ್ತೊಂದು ಬಲೆ ತಾನ್ ಬಲೆ ಒಂಜಿ ಪಾಸ್ ಎರಡು ಪಾಸ್ ಬಲೆಪ್ಪ ಎದುರು ಬಲೆ ಬಂಗಾರಿ ಬಲೆ ತಿಂದ್ರೆ ಬಲೆಮ್ಮ ಬಲೆಪ್ಪ ಬಲೆ ಬಂಗಾರ ಬಲೆ ಮಲ್ಲ ಬಂಗಾರ ಬಲೆ ಅವು ಸೈಡ್ ಬೀವ ಅವ್ರು ಅಪ್ಪ ಗೊತ್ತಾಗ ಸೋಕುದು
ನೆಕ್ಸ್ಟ್ ಜಯ ಮುರ್ಕೆರೆ ಜಯ ಗೈಸ್ ಇಂಡಿಯಾಗೆ ಡಾನ್ చెప్పాలి ನಮ್ಮ ಕೃಷ್ಣಣ್ಣ ಇಂಡಿಯಾಗೆ ಮಲ್ಲ ಡಾನ್ ಅಂಚಲ ವರ್ಷಲ ಮುರ್ಕು ನಾವು ವರ್ಷ ಮುರ್ಕು ನಾವು ಈ ವರ್ಷ ಮುರ್ಕೊಂದಿಲ್ಲಾರು ಮಿತ್ತು ಬಲ್ಲೆ ಟಿಕಿಲಿತೆ ಮುರ್ಕೊಂದಿಲ್ಲ ಬಾಯಿಟ್ ಮಾತ್ರ ಹುಷಾರ ಮಗಿ ಆನಿತೆ ಪತ್ತ ಮುರ್ಕೊಂಡು ನಾವು ಪೊಡಿ ಪಕ್ಕಿ ಮುರ್ಕು ಅವು ಹೌದೇ ಅವು ಒಂದು ವಾಸ್ತು ಬರೋದು ಕಣ್ಣಿ ಮುಲ್ಲೆಗೆ ಮಜ್ಜಿ ಬಾರಿಸಲಿ ಮುರುಗು ಚಲೋ ಕೋಡಿ ಹಚ್ಚಿ ರಾಮು ಪತ್ತಿಲೆ ಮುಗಿದಲ್ಲ ರಾಮುರ್ಕು ನಾಲ್ಕು ಕೋಡಿ ಯಾನುಲ್ಲ ಸೂಪರ್ ರೆಕಾರ್ಡಿಂಗ್ ನಿಂಬೆಗೆ ರಾಮಗೆ ಸೂಪರ್ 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 ಕಂಗ್ರಾಟ್ಸ್ ರಾಮು ದ ವಿನ್ನರ್ ಡೋನ್ ಯಾರ ಸಜೆಷನ್ ಇತನ ಬನ್ಲಿ ವ್ಯಾಕೆನ್ಸಿ ಇತನ ಬನ್ಲಿ ಎಡ್ಡೆ ಬಾಡಿ ಉಂಟು ಸಲ್ಮಾನ್ ಖಾನ್ ಬಾಡಿ ಪಾಡಿಜಿ ಬಾಡಿ ಜತ್ತಿ ಜಂಟ ಸಲ್ಮಾನ್ ಖಾನ್ ಕಮ್ಮಿ ಬಾಡಿ ಪುಣ್ ಎಸ್ ಇದೆ ತುಳಿ ಡಾನ್ ಮಾಡ್ಬಿಡಿ ರಡ್ಡು ಡಾನ್ ನಗು ಡಾನ್ ಮಾಡ್ಬಿಟ್ಟಿದ್ದೀರಿ ಡಾನ್ ಒಂದು ಚೋಟ ಡಾನ್ ಅಡಿಗೆ ಹೋದ ಅಡಿಗೆ ಹೋದ ಮಲ್ಲ ಗುರಿ ಉಂಡು ಉಲ್ಪ ಅಡಿಗೆ ಹೋದ ನೀವು ಕಲ್ಲು ಕಂಡು ಅಂತೀರಿ ಸಿನಾತುಂಡು ಸೈಡ್ಗೆ ಹೋದ್ಮೇಲೆ Guys, come on, go. ಹೋಗಿಡ್ನೆ ಏರು ಇರಾ ಯಾಣ
ಗೈಸ್ ನೀರು ಡೈರೆಕ್ಟ್ ಬುಡೇರ್ ನಿಕ್ಲಿ ಕಮೆಂಟ್ ಬಂದ್ಬಿಡಿ ತೂತಾರದ ಬೇನಾ ಆಬುಜಿ ಪತ್ಲಿ ಮೂರನೇ ಡೈಲಾಗ್ ಎಂಚ ಮುಜಿ ಬಿಟ್ಟಿದೆ ಆಜಿ ಬಿಟ್ಟಿದೆ ಮುರ್ಕೆ ಅಂತ ಊಟ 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 ಪೂರೆಲ್ಲ ನೀರು Sabas pura sendiri. Kesian. Agil pun untada. Panda edit pass air underwater shots de pere odadu. Hey bro. Come on, come on. Ready ya? Come on, come on. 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 Bar. Yes, come on. Ayo car patunta ini ya. Hah? Enna band bat. ಕೆಲಸ ಅನ್ಬುಗ ನೆಕ್ಸ್ಟ್ ಮುಲ್ತದ ಬ್ಲಾಗ್ ಪೋಪುನಲ್ಲ ನೆಟ್ಟೆ ಅನ್ಬುಗ ನದೇ ಹೆಡ್ ಮೌಂಟ್ ಹೋಗಿದೆ ನಮ್ಮ ಬತ್ತನ ಮಂತ್ ಜಾತ ಗಾಡಿಲಿ ಜಾಣದ ಗೈಸ್ ಮುಲ್ ಫೋಟೋಗ್ರಫಿ ನಡ್ಕೊಂಡುಂಡು ಸುಮ್ಮನ್ ಮಿಲಿಂದನಲ್ಲ ಒಬ್ಬ ಅನಂತನ ನಮ್ಮ ನಿಖಿಲ ಉಲ್ಲೆ నీకు ఏం చేత నేను ఇంత ಎಕ್ಸ್ಪೀರಿಯನ್ಸ್ ನೆನಪು ನಂಚೆ ಅದು ಯಾನಲ್ಲ ಐಡ್ದಿಲ್ಲ ಮಸ್ತ್ ಎಕ್ಸೈಟ್ಮೆಂಟ್ ಇತ್ತು ನೀರು ಅಡಿ ಹಿಡ್ದು ಬಣ್ಣ ಪೂರ ಒಂಜಿ ಭಯಂಕರ ಫೀಲ್ ನೀತೆ ನೀರಿಗೆ ಬತ್ತ ಇಲ್ಲ ನೆರವು ಇರೋದು ಅದೊಂದು ಇಲ್ಲ ಅಲ್ಲಿ ನೆನಪೇರು ಸೀದಾ ಬೋಪುಣೆ ಮೀಪುಣೆ ಜಪ್ಪುಣೆ ನೆರಡೆಗೆ ಏನು ಕೇಳೋಚ ಅವು ಕೇರ ಅವು ನೆನೊಂದಿಪ್ಪೇರು ಹೌದು ಮೊಬೈಲ್ದು ಜಪ್ಪು ఏం చేద్దాం రామనిత సూపర్ సూపర్ అంటే అల్ప భారీ బాంబు బుడతాను లేరు అల్ప పాద అంచా డేంజరస్ అంటే చూరు స్విమ్మింగ్ కల్తారేని ಸ್ವಿಮ್ಮಿಂಗ್ ನೆಕ್ಸ್ಟ್ ಟೈಮ್ ರೈಸ್ ಔಟ್ ಓಕೆ ಗೈಸ್ ಮಾತಿರಲ್ಲ ಇನ್ನಿತ್ತ ವ್ಲಾಗ್ ಎಂಚ ಇಷ್ಟ ಆಗ್ತದೆ ಇನ್ನೊಂದುಲ್ಲ ಗೈಸ್ ಸೊ ಇನ್ನಿತ್ತ ಈ ಸ್ವಿಮ್ಮಿಂಗ್ ವ್ಲಾಗ್ ಅಂಡರ್ ವಾಟರ್ ಸ್ವಿಮ್ಮಿಂಗ್ ವ್ಲಾಗ್ ನಿಕ್ಲಿಗೆ ಇಷ್ಟ ಅಂದಿತ್ತು ಅದು ಅನ್ಬಿಡು ಗೈಸ್ ಲೈಕ್ ಮಾಡ್ಕೊಡು ಶೇರ್ ಮಾಡ್ಕೊಡು ಕಮೆಂಟ್ ಮಾಡ್ಕೊಡು ಸಬ್ಸ್ಕ್ರೈಬ್ ಮಾಡ್ಲಿ ಅಂಚನೆ ಬೆಲ್ ಐಕಾನ್ ಆಲ್ ಗು ಸೆಟ್ ಮಾಡ್ಲಿ ಇಂದ ಕೊರಗೈ ಐಫೈ ಯೇ ಆತ ಬಂದ ಇನ್ನಿತ್ತ ವ್ಲಾಗ್ ಮೇಲೆ ವೈಂಡ್ ಅಪ್ ಮಾಡ್ತಂದಲ್ಲ ಗೈಸ್ ಬಾಯ್ ಜೋರ ಮೇಲೆ ಬಾಯ್